ತುಲೆ ಒಂದು ಕುಟ್ಟೆ ಅಂಜಲ್ ಆಯ್ ಫಸ್ಟ್ ತೋಜದ್ರೆ ಮಲ್ಲ ಅಂದೆ ಅಕ್ಕಡೆ ವೀಡಿಯೋಡು ಇತ್ತೆ ಕಿಂಜ ಮೀನು ಇಂಕ್ ಕೊರೊಂದಿಲ್ಲ ದೇವಣ್ಣ ಪೂರ ಖಾಲಿ ಆತನು ಲಾಸ್ಟ್ 1 ಗಂಟೆ ಅನ್ನು ನನ್ನ ಯಾಪ ಒಂದು ಫ್ರೆಶ್ ಮೀನಂದು ಅಣ್ಣ ಒಂದು ಚೇಂಜ್ ಮಾಡ್ದೆ ಮೀನು ಈ ವಿಡಿಯೋಡ್ ಬೇತೆ ತೋಜದ ಇಂಕ್ ಅತ್ತೆ ಹೆಂಗೆ ವಿಡಿಯೋಡ್ ಬೇತೆ ತೋಜದ ಈ ಒಂದು ಮೀನು ಮಿಸ್ ಮಾಡ್ತಾರೆ ಏನೋ ಮಿಸ್ ನೀವು ಮಾಡ್ದೆ ನಾನು ಮಾಡ್ತೀನಿ ಅಂತ ಎಡ್ಡೆ ಅವಡೆ ನಂಗೆ ನಾನು ಎಡ್ಡೆ ಆತನೇ ಅನ್ಕ ನಿಗುಲ್ ತೂತಾರ ಬಂತಾರೆ ಇವತ್ತು ಎಡ್ಡೆ ಆತ ಆಲ್ಮೋಸ್ಟ್ ಸೂಪರ್ ಆದ ಮುಂಚಿನ ಫ್ರೈ ತುಕ ಕುಟ್ಟೆಂಜಲ್ ಫ್ರೈ ಭಾಳ ಟೇಸ್ಟ್ ಅದು ರೋಸ್ಟ್ ಆತಂದು ನಮಸ್ಕಾರ ಇನಿ ಸಂಡೆ ಅಂಚ ಇನ್ನೊಂದು ಸ್ಪೆಷಲ್ ರೆಸಿಪಿ ಮಲ್ಪೊಡು ಬಂದು ಪಿದಾಡ್ದ ಮನೋಜನ ಗಾಡಿ ಬರೋದುಂಡು ಒಂಜಿ ಸ್ಕ್ವಿಡ್ ಗೀ ರೋಸ್ಟ್ ಬಕ್ಕ ಒಂಜಿ ಫ್ರೈ ಕುಟ್ಟೆ ಅಂಜಲ್ ಉಂಡು ಬಂಡೆ ಅಂಚ ಒಂಜಿ ಕುಟ್ಟೆ ಅಂಜಲ್ದ ಎಡ್ಡೆ ಮಲ್ತ ಒಂಜಿ ಫ್ರೈ ಮಲ್ಪುಗ ಅಂಚನೆ ಫಿಶ್ದ ಒಂಜಿ ಸ್ಕ್ವಿಡ್ದ ಒಂಜಿ ಗೀ ರೋಸ್ಟ್ ಮಲ್ಪುಗ ಭಾರಿ ಲಾಯ್ಕ್ ಆಪುಂಡು ತಿನ್ರೆ ಹಿಂಗೆ ಲಾಯ್ಕ್ ಮಲ್ತು ತೋಜವ ವಿಸ್ತಾರವಾದ ಈ ವಿಡಿಯೋನ ಮಾತ್ರ ಕಡೆ ಮುಟ್ಟ ತೂಲೆ ಭಾರಿ ಎಡ್ಡೆ ಆಪುಂಡು ನಿಗುಲ್ಲ ಟ್ರೈ ಮಲ್ಪೊಳ್ಳಿ ಇಂಚೆನೆ ಓಕೆ ಇಮ್ಮನ ಮೀನು ಕಾಪುನ ಹಿಡ್ದು ಮಲ್ಪೆಬೋದು ಮೀನು ಕಾನಪ್ಪನ ಹಿಡ್ದು ತೋಜು ಆಯ್ ಒಂಜು ಮಾರೆ ಪದ್ರಣರಿಗೆ ಬರ್ಪುಂಡು ಮಾರೆ ಕಾಂಡೆ ವರ್ಮರಿಗೆ ಬರೋಂತೀನಿ ಈ ಮನೋಜ್ ನಾನು ಈಗ ಬಯ್ಯ ಬರೋಡಿಯ ಮನೋಜ ಈ ಬಯ್ಯಾಗ ಬರೋಡು ರಗಾಲೆಜ್ಜಿ ಹಾಂ ಬಯ್ಯಾಗ ಬರೋಡಿ ಏನನ್ನ ಮಾರ ನಿನ್ನ ಹಾಂ ಉಂಡು ಅದು ಮಾರ ಏನು 1 ಗಂಟೆಗೆ ಬೈದತ್ತ ಮಾರ ಎದ ಮಲ್ಕೊಂಡು ತಿನ್ಪಿನಿ ಹತ್ತಿ ಯಾವ ರಡ್ಡು ಒಟ್ಟು ಮಲ್ತು ಪೂರತ್ತ ನೋದೇಗ ಏನ ಪಂತಿನ ನೀವು ಚೀಲಾಡು ಉಂಡ ಏನಣ್ಣ ಈ ಬಾರಿ ಸರ್ಲ ಪೂರ ಒಂದು ಮಲ್ತದ್ದು ಪ್ಲ್ಯಾನಿಂಗ್ ಒಂದು ಮಲ್ತೊಂದಿಲ್ಲ ತುಲೆ ಒಂದು ಕುಟ್ಟೆ ಅಂಜಲ್ ಆಯ್ ಫಸ್ಟ್ ತೋಜದ್ರೆ ಮಲ್ಲ ಅಂದೆ ಅಕ್ಕಡೆ ವೀಡಿಯೋಡು ಇತ್ತೆ ಕಿಂಜ ಮೀನು ಇಂಕ್ ಕೊರೊಂದಿಲ್ಲ ದೇವಣ್ಣ ಪೂರ ಖಾಲಿ ಆತನು ಲಾಸ್ಟ್ 1 ಗಂಟೆ ಅನ್ನು ನನ್ನ ಯಾಪ ಒಂದು ಫ್ರೆಶ್ ಮೀನಂದು ಅಣ್ಣ ಒಂದು ಚೇಂಜ್ ಮಾಡ್ದೆ ಮೀನು ಈ ವಿಡಿಯೋಡ್ ಬೇತೆ ತೋಜದ ಇಂಕ್ ಅತ್ತೆ ಹೆಂಗೆ ವಿಡಿಯೋಡ್ ಬೇತೆ ತೋಜದ ಈ ಒಂದು ಮೀನು ಮಿಸ್ ಮಾಡ್ದೆ ಏನೋ ಮಿಸ್ ನೀವು ಮಾಡ್ದೆ ಏನು ಪೂರ ಖಾಲಿ ಅದು ಬರ್ಪಣ ಮಾರ ಒಂದು ನಾನು ಎದೆ ಮಲ್ಪಣ ಪೂರ ಖಾಲಿ ಒಂದುಂಟು ಹಾಂ ತುಲೆ ಮೀನು ತುಲೆ ಬಾಯ್ ಓಕೆ ಗಾಯ್ಸ್ ತುಲೆ ಕುಟ್ಟೆ ಅಂಜಲಿ ನಾಳ ಫ್ರೆಶ್ ಉಂಡು ಗಟ್ಟಿ ಉಂಡು ತುಲೆ ಸಖತ್ ಗಟ್ಟಿ ಉಂಡು ಒಂದು ಸೇಮ್ ಲೈಕ್ ಅಂಜಲ್ ಲೆಕ್ಕನೇ ಬರ್ಪುಂಡು ಎಡ್ಡೆ ಸ್ಲೈಸ್ ಮಲ್ಪೊಡು ಸ್ಲೈಸ್ ಮಲ್ತದ್ದು ಫ್ರೈ ಮಲ್ತಿಂದ ತವ ಫ್ರೈ ಮಲ್ಪೊಡು ಮಸಾಲ ಎಡ್ಡೆ ಮಲ್ತು ಬಾಂಡ ಸಖತ್ ಆಪುಂಡು ತಿನ್ರಿ ಭಾರಿ ಇಷ್ಟ ಟೇಸ್ಟ್ ಅದು ಬರ್ಪುಂಡು ಒಂದು ತವ ಫ್ರೈ ಎಡ್ಡೆ ಆಪುಂಡು ಬಟ್ ಬೇತೆ ರೆಕಮೆಂಡ್ ಮಲ್ಪು ಜಾನು ತವ ಫ್ರೈ ಇಟ್ಟು ಬರ್ಲಾಯ್ಕೆ ಆಪುಂಡು ತಿನ್ರಿಗೆ ಕೆಲ ಸರಿ ಮಲ್ದ ಇನ್ನು ನಿಗಲಿಗೆ ನಿನ್ನ ಕಟ್ ಮಲ್ತದ್ದು ಸ್ಲೈಸ್ ಮಲ್ತು ತೋಜ ಓಕೆ ಒಂದು ಕತ್ತಿ ಬತ್ತಲ್ಲ ಓಕೆ ಇದು ಕಟ್ ಮಲ್ಪುಗ ತೊಲೆ ಕುಟ್ಟೆ ಅಂಜಲ್ ಫ್ರೆಶ್ ಉಂಡು ಒಂದಿನ ಕಿಂಗಿಂಜ ಸ್ಲೈಸ್ ಮಾಡ್ಬಿಡು ಕಿಂಗಿಂಜ ಸ್ಲೈಸ್ ಮಲ್ತನ ತೆಡ್ಡೆ ಸೇಮ್ ಲೈಕ್ ಅಂಜಲ್ ಲೆಕ್ಕನೇ ಬರ್ಪುಂಡು ಸರಿ ಒಂದು ಕಟ್ ಮಲ್ಪು ನೆಟ್ಟು ಮಾಡ್ತೀವಿ ವಿಡಿಯೋಗಳು ಬಿಡ್ಚಿ ನಾನು ಪಂಡೆ ನೀನು ಇರೇ ಬೊಡ್ಚಿದ್ದು ಈ ಪಂಡಕ್ಕೆ ಇಂಜ ತಲ 2 ಪೀಸ್ ಕಟ್ ಅಂತ ತಲೆ ಒಂದಿನ ಸ್ಲೈಸ್ ಮಾಡ್ಬೇಕ ಬುಡ್ಚಾನೆ ತಲೆ ಇಂಜ ಬರ್ಕೊಂಡು ಈ ಪೀಸ್ ಎಸ್ ಹೆಂಗಲ್ಲ ಚೂರಿ ಅಂತ ಸ್ಲೋ ಅಪ್ಪನು
ತುಲೆ ಒಂಜಿ ಕುಟ್ಟೆ ಅಂಜಲ್ ಮೀನು ಈತ್ ಪೀಸ್ ಆಂಡ್ ಕೆಂಪು ಕೆಂಪು ತೋಜೊಂದು ತುಲೆ ಈತ್ ಸ್ಲೈಸ್ ಆಂಡ್ ಒಂದನ್ನು ಕ್ಲೀನ್ ಮಲ್ತದ ಮಸಾಲ ಪಾಡು ದೀವಡಾಪುಣು ಅಂತ ಹೊರತು ಮಕ್ಕ ಫ್ರೈಟ್ ಬಿಡ್ಪುನು ಮಕ್ಕ ತಿನ್ಪುನು ಒಂಜಿ ಕುಟ್ಟೆ ಅಂಜಲ್ ಮೀನು ಈ ತಾಂಡು ಇತ್ತ ನೆಕ್ ದಾದ ಮಲ್ಪೊಡು ಬಂದಾಗ ನೆಕ್ ಪುಳಿ ಮಂಜಲ್ದ ಪೊಡಿ ಮುಂಚಿದ ಪೊಡಿ ಪಾಡ್ದು ಒಂತೆ ಒಯ್ಪೆರೆಗೆ ಉಪ್ಪು ಒಯ್ಪೆರೆಗೆ ಅಂಚೆ ಮಂಜಲ್ ಒಯ್ಪೆರೆಗೆ ಅಂತೆ ಕಲತ್ತದ ದಿಕ್ಕ ಅವಾ ಇತ್ತ ಇನ್ನಾಲ್ ಬಿಡ್ಬೋದು ಒಂಜಿ ಲಿಂಬು ಪಾಡ್ಗ ಲಿಂಬು ಪಾಂಡವಂತೆ ಪುಳಿಗೆ ಲಾಯ್ಕ್ ಹಾಕೊಂಡು ಲಿಂಬು ಕಟ್ ಮಲ್ತದ್ದು ಹಾಕಿ ಮಲ್ತು ಪಾಡ್ಗ ಇಂಚ ಲಿಂಬು ಡಡ್ಡೆ ನೀರ್ಲು ಉಂಟುತ್ತಲೆ ಒಂಜಿ ಬುಡೆ ಉಪ್ಪು ಪಾಡ್ಗ ಜಸ್ಟ್ ತುಲೆ ಮತ್ತು ಮಂಜಾಲದ ಪುಡಿ ಪಾಡ್ಗ 2 ಸ್ಪೂನು 1 ಸ್ಪೂನ್ ಯಾವು ಪಾಡ್ದಾಯ ಬಕ್ಕ ಒಂದು ಮುಂಜಿದ ಪುಡಿ ಪಾಡ್ದು ಅಂತ ಕಲಪ್ಗ ಜಸ್ಟ್ ಒಂಚೂರು ಪುಡಿ ಬಣಸಿ ಓಕೆ ಇತ್ತು ನಮ್ಮ ಒಂಜಿ ಕಲಪ್ಗ ಅಂತ ಕಲಪ್ಗ ಬೊಡ್ಡ ಅಂತ ಮಂಜಲ್ದ ಒಂದು ಲಿಂಬು ಪಾಡ್ಗ ಮತ್ತು ಪುಳಿ ಒಯ್ಪಾಡು ತುಲೆ ಇತ್ಲಾಯ್ಕ ಪಾಡ್ಯ ಮತ್ತು ಮುಂಚಿದ ಪುಡಿ ಬೊಡ್ಡ ಪಾಡೋನಲ್ಲಿ ಮತ್ತು ಖಾರ ಬೊಡ್ಡ ಮತ್ತು ಒಯ್ಪಾಡು ಖಾರ ಒಯ್ತಿನ ಕೊಡಕ್ಕನೆ ಹಾಕೊಂಡು ಓಕೆ ಓಕೆ ಒಂಜಿ 10 ಮಸಾಲ ಮಲ್ಪುಗ ಮಸಾಲಾಗ ಕೆಲವೊಂಜಿ ಐಟಮ್ ರೆಡಿ ಮಲ್ಪುಗ ಒಂದು ಶುಂಠಿ ಒಂಜಿ 2 ತುಂಡು ಶುಂಠಿ ದೀವನ್ನೆ ಒಂಜಿ ಬೆಳ್ಳುಳ್ಳಿ ಅಂಚಿನ ಒಂತೆ ಪುಳಿ ಒಂತೆ ನೀರು ಪಕ್ಕೊಂಜಿ ಐನಾಜಿ ಮುಂಚಿ ನೀರು ಪಾಡ್ದಿತ್ತಿನ ಮುಂದಿನ ಒಟ್ಟಾದ ನಮ್ಮ ನೆಕ್ ಪಾಡ್ಗ ಒಯ್ಕ್ ಮಿಕ್ಸಿಗೆ ಪಾಡ್ದು ಕಲಪುಗ ಮುಂದೊಂದು 2 ತುಂಡು ಮಲ್ತೊನ್ನಿ ಓಕೆ ಒಂದೊಂದು ಮಿಕ್ಸಿ ಪಾಡ್ದು ಒಂದಿನ ತೈಸಲ್ದು ಎತ್ತದು ಪಾಡ್ಗ ಬೆಳ್ಳುಳ್ಳಿ ಜಾಸ್ತಿ ಬಣ್ಣ ಇಟ್ಟು ಒಂದು ಟೇಸ್ಟ್ ಜಾಸ್ತಿ ಬರ್ಕೊಂಡು ಶುಂಠಿ ಒರಿದನತಿ ಒಂದು ಪಾಡ್ದು ಬುಕ್ಕ ಬಕ್ಕ ಒಂದು ಐನಾಜಿ ಮೂಜಿ ಒಂಜಿ ಆಜಿ ಮುಂಚಿ ಪಾಡ್ದು ಒಂತೆ ನೀರು ಬಕ್ಕ ಒಂತೆ ಪುಳಿ ತುಲೆ ಒಂಜಿ ಈತ್ ಒಂಟೆ ಪುಳಿ ಈ ಪುಳಿ ಪಾಡ್ಲಿ ಓಕೆ ಇತ್ತ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ಪುಗ ತುಲೆ ಫ್ರೆಂಡ್ಸ್ ಒಂದು ಎಂಜಾಣ್ತಲೆ ಮಸಾಲ ಸೂಪರ್ ಅಂಡ್ ಕೆಂಪಾದ ಈ ಮಸಾಲನ ಪಾಡೋನ್ಗ ನೆಕ್ ಕಂಪ್ಲೀಟ್ ಉಪ್ಪು ಖಾರ ಲಾಗಿ ಒಯ್ತೊಂಡುತ್ತೆ ಒಂದು ಅರ್ಧ ಗಂಟೆ ಅಂಡ್ ಈ ಮಸಾಲನ ಮಿಕ್ಸ್ ಮಲ್ತೊಂದುಲ್ಲೆ ಮಿಕ್ಸ್ ಮಲ್ತಾ ಇರ್ಬೇಕ 1 ಸ್ಪೂನ್ ಕಾರ್ನ್ಫ್ಲವರ್ ಪಡೋನ್ಗ ಒಂದು ಅಂಟು ಬರ್ಪುಂಡು ಅಂಟು ಬರ್ತದ ಲಾಯ್ಕ್ ಹಾಪುಂಡು ಅಂಚೆನೆ ಒಂದೇ ಕಲತ್ತೊನ್ಗ ಒಂಜರ ಸ್ಪೂನ್ ಹತ್ತು ಕಾರ್ನ್ಫ್ಲವರ್ ಪಾಡೋನ್ಲೆ ಅಂಚನೆ ಒಂಜಿ ಒಂತೆ ಬೋಟ್ ಇತ್ತಂಡ ಕಡ್ಲೆಟ್ ಬೋಟ ಪಾಡೋನ್ಲೆ ಒಂತೆ 1 ಸ್ಪೂನ್ ಅದು ಒಂದು ಅರ್ಧ ಸ್ಪೂನ್ ಪಾಡೋನ್ಗ ಅಂತ ಬಿರ್ಕೊಂಡು ಓಕೆ ಮಸಾಲ ಪಸದುಂಡು ಲೈಕ್ ಒಂದೊಂದು ಸ್ಪೆಷಲ್ ಮಸಾಲ ಫಿಶ್ ಮಸಾಲ ಪನೊಲಿ ಅಂಚನೆ ಬೊಡ್ಡ ನಕ್ಕ ತೂಲೆ ಪುಳಿ ಆತ ನಂದು ಪುಳಿ ಆತಂಡು ಉಪ್ಪುಲ ಸರಿ ಉಂಡು ಇತ್ತೆ ನಮ್ಮ ಕುಟ್ಟೆ ಅಂಜಲಿ ಎಡ್ಡೆ ಮಲ್ತು ಫ್ರೈ ಮಲ್ಪುಗ ಫಸ್ಟ್ ಗ್ಯಾಸ್ ಪತ್ತಾದು ಒಂತೆ ಬನಳೆ ಬಿಚ್ಚಾಯ್ಬೇಕ ಎಣ್ಣೆ ಪಾಡ್ಗ ಎಣ್ಣೆ ಒಂತೆ ಅವು ತವತಾರ್ಲಕ್ಕ ಮಲ್ಪುಗ ಬೆಸ್ಟ್ ಆಪುಂಡು ಟೇಸ್ಟ್ ಅದು ಮಸಾಲ ತುಲೆ ಕುಟ್ಟೆ ಅಂಜಲ್ ಫ್ರೈತ ಮಸಾಲ ಕೆಲ ಜನ ಕುಟ್ಟೆ ಅಂಜಲ್ ಲೈಕ್ ಮಲ್ಪಿದ್ದೀರಿ ಕೆಲ ಜನ ಮಸ್ತ್ ಲೈಕ್ ಮಲ್ಪಿಯರು ದೇಬಂಡ ಅವು ಅಂಜಲ್ ಇಡ್ಲ ಟೇಸ್ಟ್ ಬರ್ಪುಂಡು ಕೆಲ ಜನಕ್ಕೆ ಟೇಸ್ಟ್ ಇಜ್ಜವು
ಫ್ರೈ ಮಾತ್ರ ಆಲ್ಮೋಸ್ಟ್ ಎಡ್ಡೆ ಬರ್ಪುಂಡು ಇತ್ತೆ ನಮ್ಮ ಬುಡ್ಕನ ಅಡ್ಡೆ ಮಲ್ತ ಬುಡ್ಕತ್ತಲೆ ವಾಯಿ ಚೂರು ಅಡಿ ಪಾಡ್ಗ ಇದರಪ್ಪ ಅಡಿ ಪತ್ತುಂಡು ಬಿಕಾಸ್ ನಮ್ಮ ಒಂಜಿ ಅಡಿ ಪಾಂಡ ಎಡ್ಡೆ ಆಗುಂಡು ಒಂದು ಅಡಿ ಮೇಲೆ ಪಾಡೊಂದು ಇಪ್ಪಡು ದೇವಣ್ಣ ರೆಡ್ ಸೈಡ್ ಒಂತೆ ರೋಸ್ಟೆಡ್ ಫ್ರೈ ಅಂಡೆ ಬೆಸ್ಟ್ ಆಪುಂಡು ಟೇಸ್ಟ್ ಆಪುಂಡು ಅಂಚ ಅಂತೆ ಚುಚ್ಚೂರು ತೂಪ ಪತ್ತೊಂದು ಇತ್ತಿಲಕ್ಕೇನೆ 2-3 ಸಾರಿ ತಿರ್ಗಾ ಪಾಡಲಿ ಇತ್ತಲೆ ಲಾಯ್ಕ್ ಒಂದು ರೋಸ್ಟ್ ಆಂಡ್ ಆಲ್ಮೋಸ್ಟ್ ರೋಸ್ಟ್ ಆಂ ಬತ್ತಂಡು ಕುಟ್ಟೆಂಜಲ್ ಫ್ರೈ ಕುಟ್ಲಾಡು ಒಂದಿನ ಕರಿ ಮೀನು ಬಂದು ಪೇರಿಗೆ ಕುಟ್ಲ ಸೈಡ್ ನಮ್ಮ ಉಡುಪಿಡು ಕುಟ್ಟೆ ಅಂಜಲ್ ಬಂದಪ್ಪ ಅಂಚಿನ ಫ್ರೈ ತುಕ ಕುಟ್ಟೆಂಜಲ್ ಫ್ರೈ ಭಾಳ ಟೇಸ್ಟ್ ಅದು ರೋಸ್ಟ್ ಆಗ್ತದೆ ಬಾರ್ಲಾಗ ಕಡೆಗೆ ಅದು ನೀವು ಟ್ರೈ ಮಲ್ಪಲೆ ಒಂದು ಭಾರಿ ಎಡ್ಡೆ ಆಗ್ತದೆ ಭಾರಿ ಟೇಸ್ಟ್ ಆಗ್ತದೆ ಗೀ ರೋಸ್ಟ್ ಆವಾಡು ಅಂಚನೆ ಕುಟ್ಟಂಜಲ್ ಫ್ರೈ ಇಲ್ಲ ಸಂಡೇದೇ ದಿನ ಲಾಯ್ಕ್ ಆಗ್ತದೆ ಬರ್ಸೋದನ್ನು ತಿನ್ರಿ ಸೂಪರ್ ಆಗ್ತದೆ ನಿಮ್ದು ರೆಸಿಪಿ ಓಕೆ ಈ ವಿಡಿಯೋ ತುನಿಕ್ಕೆ ಥ್ಯಾಂಕ್ಸ್ ನೆಕ್ಸ್ಟ್ ವಿಡಿಯೋಡ ಬಕ್ಕ ಭೇಟಿ ಹಾಕ ಓಕೆ ಬಾಯ್ ಥ್ಯಾಂಕ್ ಯು ಸೊ ಮಚ್